ಪರಿಚಯದಲ್ಲಿ ಸೇರಿದಂಚಿನ ಮಾತು ಅರ್ಹತೆ ಉಂಡು ಐಕ್ ಮಾತ ಸುಮಾರು 32 ಲ್ಯಾಂಗ್ವೇಜಸ್ ಇತ್ತ 8ನೇ ಪರಿಚಯದಲ್ಲಿ ಸೇರ್ಸಕ್ನಂಚಿನ ಅರ್ಹತೆ ಬರ್ತದೆ ಐಕ್ ಒಂಜಿ ಕಮಿಟಿ ಮಲ್ತಿತ್ತೇರು ತುಂಬ 2011 ಆ ಕಮಿಟಿ ರಿಪೋರ್ಟ್ 2014 ಕೊಡ್ತೇವೆ ಹೊರತು ಒಂಜಿ ಐಕ್ ಮಾತ ಅರ್ಹತೆ ಉಂಟು ಅಂಡ್ ಮಾತ ಲ್ಯಾಂಗ್ವೇಜ್ ಎಲ್ಲ ಹೊರನೆ ಮಲ್ಪರ ಜೊತೆ ಶಾಸ್ತ್ರೀಯ ಸ್ಥಾನಮಾನ ಕೊರ್ನಾಗೆ ಬೋಟ್ನಾಥ್ ಕೆಲಸಲು ಸೆಂಟ್ರಲ್ ಇರ್ದ ಒಂದು ಅಂಡರ್ ಕನ್ಸಿಡರೇಷನ್ ಸರ್ ಬೊಕ್ಕ ಬೊಂಬೈಗೆ ತುಳು ಪ್ರಾಧಿಕಾರ ಬೋರ್ಡು ಬಂದು ಮಸ್ತ್ ಸಂಘಟನೆಗಳು ಇಲ್ಲ ತುಳುಟು ಅಂಚೆ ತುಳು ಪ್ರಾಧಿಕಾರ ಬೋರ್ಡು ಬಂದಿನ ಹಾಕಲೊಂದು ಬೇಡಿಕೆ ಉಂಟು ಸರ್ ಎಂಕಳಿಗೆ ಆ್ಯಕ್ಚುಲಿ ಎಂಕಲ್ನ ತುಳು ಪಾತ್ರನಕ್ಲಿ ಕನ್ನಡ ಪಾತ್ರನಕ್ಲಿಗೆ ಎಂಕಲೆ ಬೇತೆ ಪ್ರಶಸ್ತಿ ಮಾತ ಕೊಡ್ಬೋದು అంటే ప్రత్యేక ప్రాధికార ఔట్సైడ్ ది స్టేట్ కొరకునంచిన ఓవే ಒಂಜಿ ಪರಿಸ್ಥಿತಿಯಲ್ಲಿ ಪ್ರಾಧಿಕಾರ ಪೂರ ಇನ್ಸೈಡ್ ದಿ ಸ್ಟೇಟ್ ಮಾತ್ರ ಕರ್ನಾಟಕದ ಸ್ಟೇಟ್ ತೊಲಾಯಿ ಮಲ್ಪಳಿತೆ ತುಳು ತಮ್ಮ ಬಗ್ಗೆ ಎಂಕಲ್ನ ತುಳು ಅಕಾಡೆಮಿ ಉಂಡು ಇಂಚ ಅವು ಎಂಕಲ್ನ ಸ್ಟೇಟ್ದ ವಲಯತೆಂದು ಮಲ್ಪರಾಪುಂಡು ಪಿದಾಯಿತ ಪ್ರಾಧಿಕಾರ ಎಂಕಲ್ ಮಲ್ಪನಂಚಿನ ಒಂದು ಅಧಿಕಾರ